ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಎಂಚಲ್ಲರ್ ನಿಗಲ್ಪುರ ಮಾತೆರ್ಲ ಸೌಖ್ಯ ಖುಷಿ ಖುಷಿಯಾದುಲ್ಲರ್ ಪಂದಿಯನ್ನುವೆ ಇನ್ನೀತ ವಿಡಿಯೋಡ್ ಯಾನ್ ಚಿಕನ್ದ ರೆಸಿಪಿ ಒಂಜಿ ನಿಗಲ್ನೊಟ್ಟು ಶೇರ್ ಮಲ್ಪೊಡು ಪಂದುಲ್ಲೆ ಮಂಗಳೂರು ಸ್ಟೈಲ್ ಚಿಕನ್ ಸುಕ್ಕ ಲೈಕ್ ಈತ್ ಪುರ ಸಾಮಗ್ರಿ ಬೋಡು ಯಾನ್ ಒಂಜೊಂಜಿ ಓದೊಂದು ಪೋಪೆ ಯಾನ್ ಗೆತ್ತೊಂದೆ ಮೂಲಿ ಎಡ್ಡೆ ಮುಂಚಿ ಬೊಕ ಉಂದೇಕ ಸ್ಟಾರ್ ಎನ್ನಿಸ್ ಪನ್ಪೇರು ಅವ್ರಡ್ಡು ಗೆತ್ತೊಂದೆ ಸಂಬಾರ ಪುಲಾವ್ ಈರೆ ಬೊಕ ಬೇವರೆ ಚಕ್ಕೆ ಒಂತೆ ಏಲಕ್ಕಿ ಜೀರಿಗೆ ಬೊಕ್ಕ ಬಡಿ ಸಾಫ್ ಈತ ಐಟಮನ್ನು ನಮಕ್ ಎಣ್ಣೆಡ್ ಫ್ರೈ ಮಲ್ಪರೆಂಡು ನೆಕ್ಸ್ಟ್ ಗೆತ್ತೊಂದೇನು ಒಂತೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಬೊಕ್ಕ ಒಂದು ಚಿಕನ್ ಲಾಯ್ಕ್ ದೆಕ್ಕದು ಯಾನ್ ಉಂದೇನು ನೆತ್ತ ಪೂರ ನೀರು ಪೂರ ಗೆತ್ತದು ದೀತೆ ಚಿಕನ್ ಸುಕ್ಕ ಮಲ್ಪೋಡಾಂಡ ಗೋಂಟು ತಾರೆ ಯೂಸ್ ಮಲ್ಪೇರು ಬಟ್ ಏನಡೆ ಅವೈಲೇಬಲ್ ಇತ್ತುಜಿ ಐಕ್ ಫ್ರೆಶ್ ತಾರೇನೆ ದೆತ್ತೊಂದೆ ಒಂಜಿ ಇಡಿ ಬೊಕ್ಕ ಮೂಲು ಖಾರಗು ಅನುಗುಣವಾದ ನಿಗುಲು ನುಂಗೆಲ್ ಮುಂಚಿನ ದೆತ್ತೊನೊಲಿ ಯಾನ್ ಒಂಜಿ ಪುಂಡಿದಾತ್ ಗೆತ್ತೊಂದೆ ಒಂಜರೆ ಪುಂಡಿ ಉಂಡು ಬೊಕ ಒಂದು ಶುಂಠಿ ಬೆಳ್ಳುಳ್ಳಿ ಇಡಿ ಇತ್ಯಾನ್ ಒಂಜಿ ಬನಲೆ ಗೆತ್ತೊಂದೆ ಐಕ್ ಯಾನ್ ಒಂತೆ ಎಣ್ಣೆ ಆ್ಯಡ್ ಮಲ್ತದ್ದು ಅವು ಬೆಚ್ಚಾಯನೆ ಮುಟ್ಟ ವೆಯ್ಟ್ ಮಲ್ಪೆ ಒರ ಎಣ್ಣೆ ಬೆಚ್ಚಾಯನೆ ಬೊಕ್ಕ ಯಾನ್ ಐಕ್ ಜೋ ನಮ್ಮನ ಮಸಾಲ ಉಂಡತಿ ಎಡ್ಡೆ ಮುಂಚಿ ಬೊಕ ಸಂಬಾರ ಅವು ಪೂರ ಆ್ಯಡ್ ಮಲ್ತೊಂದುಲ್ಲೆ ಆ್ಯಕ್ಚುಲಿ ಅವು ಆ್ಯಡ್ ಮಲ್ತಿನ ಕೂಡಲೇ ಪಟ ಪಟ ಬಂದು ರಟ್ಟರೆ ಸುರುವಾಂಡ್ ತುಲೆ ಮಸಾಲೆನ ಯಾನ್ ಎಂಚ ಆ್ಯಡ್ ಮಲ್ತದೆ ಪೂರ ರಟ್ಟರೆ ಸುರುವಾಂಡ್ ಐಕ್ ಯಾನ್ ಏನ ಮಲ್ತೆ ಬಟ್ಟಲ್ ನಿಂಚವಂತೆ ಬಂದ್ ಮಲ್ತದಿಯೆ 2 ಸೆಕೆಂಡ್ ಮುಟ್ಟ ಬೊಕ ಗೆತ್ತೆ ಇತ್ತೆ ಮಸಾಲೆನ ಪೂರ ಫ್ರೈ ಮಲ್ತೊಂದುಲ್ಲೆ ಯಾನ್ ಎದ ಮುಟ್ಟ ಬನ್ನ ನಿಗ್ಲೆ ಒಂಜಿ ಪರಿಮಳ ಬರ್ಪುಂಡು ಲಾಯ್ಕ್ ಕಾಯಿನ ಒಂಜಿ ಮಸಾಲೆ ಕಾಯಿಂಡ ಎಂಚ ಪರಿಮಳ ಬರ್ಪುಂಡು ಅಂಚ ಪರಿಮಳ ಬರ್ನ ನಿಗ್ಲೆಗ್ ಆಟೋಮ್ಯಾಟಿಕಲಿ ಅಂದಾಜ್ ಆಪುಂಡು ಐತೊಟ್ಟಿಗೆ ಯಾನ್ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಲೈಕ್ ಆ್ಯಡ್ ಮಲ್ತೆ ಒಂದೇನು ಫ್ರೈ ಮಲ್ಪೆ ಅನ್ನುವಂತೆ ಪೊರ್ತು ಕರ್ಂಚಾರೆ ಬಲ್ಲಿ ಲೈಕ್ ಪರಿಮಳ ಬತ್ತಿನ ಮುಟ್ಟ ಫ್ರೈ ಮಲ್ಪೊಡು ಬೊಕ್ಕ ಯಾನ್ ನೆಕ್ ನಮ್ಮನ ನುಂಗೆಲ್ ಮುಂಚೆಲ್ಲ ಸೇರ್ಸಾಯೆ ಉನ್ನೆಲ್ಲಾತೆ ಒಂಚೂರೊಂದು ಮುಂಚಿ ಮಿನಿ ಕರ್ಂಚಿನಾಂಡ ನಮ್ಮನ ಕೈ ಪುಂಡತೆ ಕೈಪೆ ಟೇಸ್ಟ್ ಬರ್ಪುಂಡು ಹೆಂಗೊಂದು ಪರ್ಸ್ನಲ್ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ಮೂಲು ಯಾನ್ ಜೋ ಫ್ರೆಶ್ ತಾರೆ ಗೆತ್ತೊಂದೈತೆ ಅವಿನ ನಾನು ಕಟ್ ಮಲ್ತೊಂದುಲ್ಲೆ ಕಿನ್ನೆ ಪೀಸಸ್ಡ್ ನಿಗುಳ ಗೋಂಟು ತಾರೆ ಇತ್ತಂಡ ನಿಗುಲ ಅವೇನು ಡಿರೆಕ್ಟ್ಲಿ ಗ್ರೈಂಡರ್ಡ್ ಆರ್ ಮಿಕ್ಸರ್ಡ್ ಪಾಡ್ದು ಸಣ್ಣ ಅವೇನು ಒಂದು ಮಲ್ಪೊಲಿ ಯಾನ್ ಏನ ಮಲ್ಪೆ ಬಣ್ಣ ಸುರುಟು ಸೇಮ್ ಬಾಣಲೆಗೆ ತೊಂದೆ ಐಕೊಂದು ಗೋಂಟು ತಾರೆ ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಲ್ಪೆ ಒಂದೇನು ದಾಲಿ ಎಣ್ಣೆ ಪಾಡ್ದು ಜುನೇನು ಖಾಲಿ ಇಂಚೇನೆ ನೆಟ್ ಫ್ರೆಶ್ ತಾರೆ ಐತೆ ಅಂಚದ ಇಟ್ಟು ಮಾಯಿಶ್ಚರ್ ಬೊಕ್ಕ ಪೇರುದ ಅಂಶ ಉಪ್ಪುಂಡು ಅವು ಒಂಚೂರು ಕಮ್ಮಿ ಆಯ್ನೆ ಮುಟ್ಟೆ ಇಂಚೆನೆ ಖಾಲಿ ಹೈ ಫ್ಲೇಮ್ಡ್ ಕಾಯ ಒಂದುಲ್ಲೆ ಒರನೆತ್ತ ಕಲರ್ ಚೇಂಜ್ ಆಣಂದು ಗೊತ್ತಾನಾಗ ಯಾನ್ ಒಂದೇನು ಗೆತ್ತದು ಪ್ಲೇಟ್ ಟ್ರಾನ್ಸ್ಫರ್ ಮಲ್ತದಿಯೆ ತುಲೆ ಒಂದೇನು ಬೊಕ್ಕ ಚಪ್ಪ್ಯಾರೆಲ್ಲ ದಿಯೆ ಯಾನ್ ಬಿಕಾಸ್ ಹೆಂಗೆ ಮಿಕ್ಸಿಡ್ ಪಾಡ್ದು ಬೊಕ್ಕ ಕಡೆರೆ ಉಂಡು ಮೂಲು ಕೂಡ ಯಾನ್ ಒಂಚೂರು ಎಣ್ಣೆ ಗೆತ್ತೊಂಡೆ ಐ ಕ್ಯಾನ್ ಆ್ಯಡ್ ಮಲ್ತೆ ಒಂತೆ ನೀರುಳ್ಳಿ ಅವು ಕಪ್ಕ ಪಾತಿನ ಪೂರ ಜೀರಿಗೆ ಗುಗ್ಗುರತ್ತು ಇರ್ಲ ಪೋಡಡ್ಚಿ ಒಂದೇನು ಸೇಮ್ ಬಾನಲೆಗೆ ತಂದೈತೆ ಕಡ್ದಿಂಚಿ ಅಂಚಾದ ಇತ್ತೆ ಮೂಲು ನೀರುಳ್ಳಿ ನಾನು ಗೋಲ್ಡನ್ ಫ್ರೈ ಆಯ್ನೆ ಮುಟ್ಟ ಲಾಯ್ಕ್ಡ್ ಕಾಯಾವೆ ಗೋಲ್ಡನ್ ಫ್ರೈ ಆಂಡ ಕೋರಿದ ಟೇಸ್ಟ್ ಒಂಜಿ ಲಾಯ್ಕ್ ಬರ್ಪುಂಡು ಕೋರಿದಂದತ್ತು ಓವೇ ಕೈಪದಲ್ಲ ನೀರುಳ್ಳಿ ಲಾಯ್ಕ್ಡ್ ಕಾಯಿಂಡ ಕೈಪದ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಅಲ್ಲೇ ಒಂದು ಕಲ್ಲರ್ ಆವಡು ನೀರುಳ್ಳಿದ ಐತ ಬೆರಿಕೆ ಯಾನ್ ಟೊಮೆಟೊಲ ಆ್ಯಡ್ ಮಲ್ತೆ ಒಂದೇನು ಮಾತ್ರ ಜಾಸ್ತಿ ಪೂರ್ತಿ ಯಾನ್ ಕಾಯ ಒಂದಿಜ್ಜಿ ದಯಪಣ್ಣ ಟೊಮೆಟೊ ಆಲ್ರೆಡಿ ನಸೆಲ್ಲ ಪುಂಡು ಬಕ್ಕ ಬೇಗ ಬೇಯ್ಪುಂಡಲ ಐಕೆ ಏನ ಮಲ್ತೆ ಪನ್ನಾಗ ಜೋ ಏನಡ ಕೋರಿ ಇತ್ತನತೆ ಅವೇನು ಯಾನ್ ತುರಂತ ಐಕ್ ನಿಕ್ ನೀರುಳ್ಳಿ ಬೊಕ್ಕ ಟೊಮೆಟೊಗೆ ಆ್ಯಡ್ ಮಲ್ತೆ ಯಾನ್ ಚಿಕನ್ ಆ್ಯಡ್ ಮಲ್ತಿನ ಬೊಕ್ಕ ನೆಕ್ಕೆ ಅನ್ನುವಂತೆ ಟೇಸ್ಟ್ಗೋಸ್ಕರ 2 ಚಮಚ ಸಾಲ್ಟನ್ನ ಆ್ಯಡ್ ಮಲ್ತೆ ಬೊಕ್ಕ ಹಳ್ದಿನ ಆ್ಯಡ್ ಮಲ್ತೆ ಒಂದು ಸಾಲ್ಟ್ ಬೊಕ್ಕ ಹಲ್ದಿ ಇಡಿ ಯಾನ್ ಚಿಕನ್ ಒಂತೆ ಪೊರ್ತು ಬೇಯ್ಪಾವೆ ಒಂದು ಲಾಯ್ಕ್ ಮಿಕ್ಸ್ ಮಲ್ತು ಬೇಯ್ಪಾಲೆ ಸಾರಿ ಇಂಚನೆ ಬೇಯ್ಪಾಡ್ಚಿ ಅಲ್ಲ ಅಂದನ್ನು ಲಾಯ್ಕ್ ಮಿಕ್ಸ್ ಮಲ್ತಂದಲ್ಲ ಹೆಸರುಟು ಅವು ಪೂರ ಒಯ್ತ ನೋಡು ಉಪ್ಪು ಬೊಕ್ಕ ಮಂಜೋಲ್ದ ಜೋ ಟೇಸ್ಟ್ ಉಂಡೈತೆ ಅವು ಚಿಕನ್ ಒಯ್ತ ನೋಡು ಬೊಕ ಯಾನ್ ಏನಲ್ತೆ ಬಾಯಿ ಬಂದ್ ಮಲ್ತದೀದು ಒಂದೇನು 10 ನಿಮಿಷ ಬೇಯ್ಪಾರದಿಯೆ ಅವು ಕೋರಿದ ಏತು ಪೂರ ನೀರು ಉಂಡತೆ ಅವು ಪೂರ ಅವು ಬರೋಡು ಐತ ಬೆರಿಕೆ ಯಾನ್ ಎನ್ನ ಜೋ ಮಸಾಲ ಉಂಡು ಅವೆನ್ ಯಾನ್ ಕಡೆಯೆ ಬೇತೆ ತುಲೆ ಭಾಗ ಮಲ್ತದೀತೆ ನೆಟೆ ತಾರೈನ ಯಾನ್ ಕಡೆದೀತೆ ಬೊಕ್ಕ ನೆಟೆ ಮಸಾಲ ಒಂದು ಪೂರ ಸುಕ್ಕ ನೆಕ್ ಪೂರ ದಾಲೆ ನೀರು ಗೀರು ಪಾಡ್ರೆ ಪೋತುಜಿ ಡ್ರೈ ಮಸಾಲ ಒಂದು ಪೂರ
10 ಮಿನಿಟ್ಸ್ ಆಯ್ನ ಬೊಕ್ಕ ಯಾನ ತೂನಗ ಕೋರಿ ಪೂರ ಬೇಯ್ತಿತ್ತಂಡು ಲಾಯ್ಕ್ ನೀರ್ಲ ಬುಡ್ದಿತ್ತಂಡು ನಿಗುಲು ತೂವಲಿ ಗುಚ್ಚು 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 ಒಂದು ಬೇಯೊಂದುಂಡು ಐತ ನೀರಿಡೆ ಅಂದಾಲ ಎಕ್ಸ್ಟ್ರಾ ನೀರು ಪಾಡ್ರೆ ಪೋತುಜಿ ತೊಲೆ ಐಕೆ ನೀನ ಮಲ್ತೆ ಕರೆಕ್ಟ್ ಟೈಮ್ ಪಂದು ಯಾನಿಕ್ ಮಸಾಲೆಲ್ಲ ಆ್ಯಡ್ ಮಲ್ತೆ ಜೊ ಮುಂಚಿದ ಮಸಾಲೆ ಎತ್ತಂಡು ಅವೇನು ಆ್ಯಡ್ ಮಲ್ತೆ ಅವೇನು ಫಸ್ಟ್ ಮಿಕ್ಸ್ ಮಲ್ತೋ ನೋಡು ತಾರದ್ಯಾನು ಬೊಕ್ಕ ಕಡೆಕ್ಯಾನ ಆ್ಯಡ್ ಮಲ್ಪುನು ಇತ್ತೆ ಅತ್ತು ತುಲೆ ಒಂದು ಪೂಡ ಇತ್ತೆ ಮಸಾಲನ ಮಿಕ್ಸ್ ಮಲ್ತದವು ಜೊ ಕೋರಿ ಉಂಡತೆ ಮಸಾಲ ಒಯ್ತೋ ನೋಡು ತೂಯರ ಇಂಚ ಒಡ್ನೆತ್ತ ಕನ್ಸಿಸ್ಟೆನ್ಸಿ ಆ್ಯಕ್ಚುಲಿ ಹಿಂಗೆ ಇತ್ತೆ ಪನ್ನೊಂದು ಇಪ್ಪುನಂಗನೆ ಬಾಯಲ್ಲಿ ನೀರು ಬರೋನುಂಡು ಟೇಸ್ಟಿ ಆದಿತ್ತು ಚಿಕನ್ ಸತ್ಯ ಬಂಪೆ ನೆಗುದಲೈತೆ ಒಂತೆ ಪೊರ್ತಾನಾಗ್ಯಾನ ತಾರೆ ಎಲ್ಲ ಆ್ಯಡ್ ಮಲ್ತು ಬಿಡಿಯೆ ಒಂದೇನು ಇತ್ತೆ ಮಸಾಲಾಡು ಲಾಯ್ಕಡು ಒಂದೇನು ಇಂಚ ಮಿಕ್ಸ್ ಮಲ್ಪಲೆ ನೆತ್ತ ಕಲ್ಲರ್ ಸಕ್ಕತ್ತಾದ ಬೈರ ನಿಗಲೆ ತೊಜಪಾಯ್ತುಲೆ ಸುಕ್ಕದ ಒಂದೇ ಇಂಚ ಅದು ಬೈದಣ್ ಲಾಸ್ಟ್ ಗ್ಯಾಸ್ ಬಂದ್ ಮಲ್ತಿನಕ್ಕ ಯಾನು ನೆಕ್ ಕೊತ್ತಂಬರಿ ಸೊಪ್ಪುನ ಆ್ಯಡ್ ಮಲ್ತೆ ಮಿಕ್ಸ್ ಮಲ್ತೆ ಅವೆಲ್ಲ ತುಲೆ ಎಂಚ ಕಲರ್ ಬೈದನತ್ತೆ ನಿಗುಲು ಒಂದೇನು ದೋಸೆ ಇಡ್ಲಿ ಚಪಾತಿ ಒಯ್ತು ತೊಟ್ಟಗೆ ಬೋರ್ಡ್ ನಿಗ್ಲೆಗ್ ಒಯ್ಟ್ ಇಷ್ಟ ಆಪುಂಡ ಇಟ್ಟು ತಿನ್ನೋಲಿ ಮಾತ್ರ ಒಂದು ಸುಕ್ಕ ನುಪ್ಪು ತೊಟ್ಟುಗ್ಲ ತಿನ್ನೋಲಿ ಲಾಯಕ್ ಆತನತೆ ಇಂಕೊಂದು ಮಸ್ತ್ ಇಷ್ಟ ನನ್ನ ಹಸ್ಬೆಂಡ್ಗಳ ಮಸ್ತ್ ಇಷ್ಟ ಅನ್ನೊಂದು ರೆಸಿಪಿ ಬೊಕ್ಕ ನಿಗ್ಲೆಗೊಂದು ರೆಸಿಪಿ ಇಷ್ಟ ಅನ್ನಂಡ ಪ್ಲೀಸ್ ಒಂಚಿ ಲೈಕ್ ಕೊರ್ಲೆ ಅಂಕ್ ಯಾನ್ ನನ್ನಲ್ಲ ಆತ ರೆಸಿಪೀಸ್ ತೊಟ್ಟೋಗು ನಿಗಲ್ನ ಎದುರು ಬರೋಂದಿಪ್ಪೆ ಬೊಕ್ಕ ಇದರಲ್ಲಿ ಆನ್ಲೈನ್ ಹಸ್ಬೆಂಡ್ಲ ಒಣಸ್ ಮಾಲ್ತೊಂದು ಲಾರು ಒಂಜಿ ಬಟ್ಟಲಡಿ ಇಂಚ ತುಲೆ ಚಪಾತಿ ಫುಲ್ ರೌಂಡ್ ಆದ ಇಂಚ ಪಾಡ್ದೈತ ಮಿತ್ತು ಚಿಕನ್ ಪಾಡ್ದು ಲಾಯ್ಕಟ್ ತಿನ್ನೊಂದುಲ್ಲೇರು ಹೆಂಗೆ ಗಮ್ಮತ್ ಆಣ ಈಗ ನಾನು ರೆಕಾರ್ಡ್ ಮಲ್ತಾರೇನು ಚಿಕನ್ ಲಾಯ್ಕ್ ಆದಿತ್ತನ್ಗೆ ಎಂಜಾಯ್ ಮಲ್ತೀರಿ ಇಂಚನೆ ನಿಗುಲ್ ಎಂಜಾಯ್ ಮಲ್ಪರೆ ಈ ರೆಸಿಪಿನ ಖಂಡಿತ ಟ್ರೈ ಮಲ್ಪುಲೆ ತಿಕ್ಕಗ ಬೇಗನೆ ಓಕೆ ಅಂಚಂಡ ಬಾಯ್ ಟೇಕ್ ಕೇರ್ ಸಿ ಯು